ಜಪಡ ದಂಡ ಮಲ್ಲೆಚ್ಚಿ ಈರೆಮ್ಮೆಲ್ಲೆ ಅವಳು ಕೊರ್ನೆನ ಪಿರಕೊರ್ಚಿನ ದಂಡ ಸಾಲದ ಕುಲಪ್ಪ ಬಡ್ಡಿ ಸಮೇತ ಪಿರಕೊರುಡು. Yeah, we got a king sing kudla brother. Watch the nobody ha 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 joke. Yeah, this a man, heart of the fans. How do you know me so far? Go on. Yeah, we got a mess. We gotta go. We gotta fight. We gotta stress. We gotta call. We gotta deal. We gotta steal. We gotta heal. We gotta kill. Bloody hell. ತುಳು ಚಿತ್ರರಂಗಡು ಇಂದೊಂಜಿ ವಿಭಿನ್ನ ಪ್ರಯತ್ನ ಚಿತ್ರ ಎಡ್ಡೆ ರೀತಿಡು ಮೂರ್ದು ಬೈದಿನ ಪಂಡದು ನೆತ್ತರಕೆರೆ ತುಳು ಚಿತ್ರನು ಸುರುತ ಪ್ರದರ್ಶನಗು ಬಿಡುಗಡೆ ಮಲ್ದದು ತೂಯಿನ ಚಿತ್ರ ನಿರ್ದೇಶಕರು ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸಿದರು. ನೆತ್ತರಕೆರೆ ನೆತ್ತರ್ ತೂನಗ ನೆತ್ತರಕೆರೆ ನನ್ನ ನೆನಪಾವಡು ನಾನು ಅಂಚ ಮಲ್ತೇರು ಆಕ್ಷನ್ ಮೂವಿ ಆಕ್ಷನ್ ಫಿಲ್ಮ್ ಬೈಜಿ ಬಂದ್ಪನಕ್ಲೆಗ್ ಕಾಮಿಡಿ ತೂದು ಬೋರಾತಿನಕ್ಲೆಗ್ ಈ ಮೂವಿ ಮಸ್ತ್ ಖುಷಿ ಕೊರು 1 year ನನ್ನ ಆಕ್ಷನ್ ಮೂವಿ ಬಡ್ಸಿ ಆತ ಆಕ್ಷನ್ ನೆಟ್ ದಿಂಜಾದೇರು. ಅಸ್ತ್ರ ಪ್ರೊಡಕ್ಷನ್ ಲಾಂಚ್ ಅನ್ನಡು ಉದ್ಯಮಿ ಲಾಂಚುಲಾಲ್ ಕೆಎಸ್ ನಿರ್ಮಾಣದ ಸ್ವರಾಜ್ ಶೆಟ್ಟಿ ನಿರ್ದೇಶನದ ನೆತ್ತರಕೆರೆ ಚಿತ್ರದ ಸುರುತ ಪ್ರದರ್ಶನ ತೂಯಿನ ಪ್ರೇಕ್ಷಕ ವರ್ಗ ಚಿತ್ರ ಎಡ್ಡೆ ಆತಂಡು ಸ್ವರಾಜ್ ಶೆಟ್ಟಿನ ನಟನೆ ನಿರ್ದೇಶನ ಮಾತಾ ಕಲಾವಿದರ ಅಭಿನಯ ಮಾತಲ ಎಡ್ಡೆ ಆತನ ಪಡೆದು ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸಿದರು. ಬಾರಿ ಎಡ್ಡಂಡು ತುಳುಟೊಂಜಿ ಫಸ್ಟ್ ಟೈಮ್ ಒಂಜಿ ಇಂಚಿನ ಕಂಟೆಂಟ್ ಮೂವಿ ಬೈದಿನಿ ಮಸ್ತ್ ಶೋಕ್ ಉಂಡು ಡಿಫ್ರೆಂಟ್ ಆದುಂಡು ಸ್ಟಂಟ್ ಪೂರ ಮಾರಿ ಶೋಕ್ ಉಂಡು ಖಂಡಿತ ಬತ್ತೂಲಿ ಮೂವಿ. ಥ್ಯಾಂಕ್ ಯು. ಮಸ್ತ್ ಖುಷಿ ಆಗ್ತದೆ ಸೂಪರ್ ಎಡ್ಡಂಡು ಹೊಸ ಜನರದ್ದು ಹೊಸ ಸಿನಿಮಾ ಮಾತೆಲ್ಲ ಬತ್ತೂಲಿ ಅಂತ ಏನಿಲ್ಲ ನೆತ್ತರಕೆರೆ ಕತೆ ಗೊತ್ತಾವಡ ಈ ಪಿಕ್ಚರ್ ಮಾತೆಲ್ಲ ತೋಡೊಂದು ಎನ್ನ ಅನಿಸಿಕೆ. ಹಾಂ ಪಿಕ್ಚರ್ ಎಡ್ಡೆ ಮಂತ್ರಿ ಮಾತೆಲ್ಲ ಟಾಕಿಸಿ ಬತ್ತು ತೂಲೆ ಒಂಜಿ ತಮಿಳು ಪಿಕ್ಚರ್ಲ ಕಾತಂಡು ಗೊತ್ತನೆ ಈ ತುಲ್ತಾಕ್ಲು ಚೇಂಜ್ ಮಾಡ್ಬಿಟ್ಟು ಪನ್ನೊಂದುಲ್ಲೆ ಆಂಡ ತುಲ್ತಾಕ್ಲು ಚೇಂಜ್ ಮಂತದೇರಿ ಮಾತೆಲ್ಲ ಟಾಕಿಸೆ ಬತ್ತು ತೂಡು ಎಡ್ಡೆ ಸೂಪರ್ ಆತಂಡು ಅದೇ ಮಾತೆಲ್ಲ ತುಲೆ ಬತ್ತು ತುಲೆ ಪೂರ ಮತ್ತೆ ಸೂಪರ್ ಆಗ್ತದೆ ಮಾತ ಒಂಜಿ ಟೋಟಲ್ ಓವರ್ ಆಲ್ ಒಂಜಿ ಥಿಯೇಟರ್ ಬತ್ತು ತೂದು ಜನಕ್ಕೂ ಪೂರ ತೂಡು ನಾನು ಇಂಚಿನ ಮೂವಿ ಪೂರ ತೂದು ಸಪೋರ್ಟ್ ಮಾಡ್ಬೋದು. ಓಕೆ ಥ್ಯಾಂಕ್ ಯು. ಮಸ್ತ್ ಶೋಕ್ ಆತನ ಮೂವಿ ತುಳು ಟು ಈ ವರ್ಷದ ಬೆಸ್ಟ್ ಮೂವಿಂದೆ ಪನೊಳ್ಳಿ ಬಾರಿ ಶೋಕ್ ಒಂಜಿ ಆ ಸ್ಟೋರಿನ ತುಜ್ಪೋನ ವೇ ಮಸ್ತ್ ಇಷ್ಟ ಆಂಕ್ ಐದೊಟ್ಟಿಗೆ ಸ್ವರಾಜ್ ಶೆಟ್ಟನ ಆ್ಯಕ್ಟಿಂಗ್ ಆದುಪ್ಪು ಅದರ ಆ ಸ್ಟೋರಿ ಟೆಲಿಂಗ್ ಒಂಜಿ ವೇ ಆದುಪ್ಪು ಬಾರಿ ಶೋಕ್ ಉಂಡು ಕ್ಲೈಮ್ಯಾಕ್ಸ್ ಒಂಜಿ ಬಾರಿ ಮಲ್ಲ ಎಲಿಮೆಂಟ್ ದೀತೇರು ಸರ್ಪ್ರೈಸ್ ದೀತೇರು ಮಾತೆಲ್ಲ ಬರ್ತದೆ ಥಿಯೇಟರ್ ತುಲೆ ಮಸ್ತ್ ಇಟ್ಟು. ಥ್ಯಾಂಕ್ ಯು. ಗ್ಯಾರಂಟಿ ಪಿಕ್ಚರ್ 100 ಗ್ಯಾರಂಟಿ. ಬಹುಭಾಷಾ ಕಲಾವಿದರು ತೆಲುಗು ತಮಿಳು ಚಿತ್ರರಂಗಡು ಮಲ್ಲ ಪುದರ್ಪಡೆಯಿನ ಸುಮನ್ ತಲ್ವಾರ್ ಚಿತ್ರದ ಪ್ಲಸ್ ಪಾಯಿಂಟ್. ನಾಯಕಿ ನಟಿಯರು ರಡ್ ಜನದಲ ಎಡ್ಡೆ ಅಭಿನಯ ನಾಯಕ ನಟನ ಸುತ್ತದ ಪೋಷಕ ಪಾತ್ರಗಳು ಒರಿಯುರ್ದೊರಿ ಪೈಪೋಡಿದ ಅಭಿನಯ ಒಂದೇ ಈರ್ ಮಲ್ಲ ಕೇಂಡರತೆ ಯಾನೇತ್ ಮೊಕೆ ಮನ್ಪಂದ್ ಈರ್ ಪಲ್ಲತಕ್ಕೆ ಏತ್ ಮೊಕೆ ಅನ್ಪರಂದ್ ಈತ್ ಗುಡಿತಲೆ ಬರ್ರಣ್ಣ ಐ ಲವ್ ಯು. ಕೊರ್ನೆನ ಬಿರಗೊರ್ಜಿನ ಸಾಲದ ಕುಲಪ್ಪ ಬಡ್ಡಿ ಸಮೇತ ಬಿರಗೊರುಡು. ಪೂಜಾ ಕಟ್ಟದ ನೋಡಿ ಕುಡಿ ತಲುಪಲ್ಲೊಳಗೆ ఆయనొట్టికి ఓటేడల పలిపు ಇರೇನು ಗೆಂದವನ ಗೊಬ್ಬುಡು ಎಂಕ್ ಸೋಪೆರೆಜ್ಜಿ ಅಯ್ ಬತ್ತ ಜಿರ ಅಪ್ಪಿಗೆ ಬೇಜಾರಪ್ಪಣ್ಣ ಇಜ್ಜಿ ಜಾತ್ರೆ ಅಣ್ಣಪ್ಪುಜ ಜಾತ್ರೆ ಜೋರಾಡು ಕಲಗಟ್ಟಡಿ ಸರ್ದಿ. ನನ್ನ ಚಿತ್ರದ ಸಂಗೀತದ ಬಗೆಟ್ಟು ಪನ್ಪುನಿಂದಾಂಡ ತುಳೂರ್ ರಂಗಭೂಮಿದ ಪುಗಾರ್ಥದ ಸಂಗೀತ ನಿರ್ದೇಶಕರು ಎಕೆ ವಿಜಯ್ ಕೋಕಿಲಾರೆ ನಮಗೆ ವಿನೋದ್ ರಾಜ್ ಕೋಕಿಲ ಅಮ್ಮಿರ್ನ ಪುದರ್ ಒರಿಪಾವನಂಚಿನ ಚಾತುರ್ಪುನ್ ತೋಜಾದೇರು ತುಳುನಾಡದ ಪೊರ್ಲುನು ಪೊರ್ಲ ರೀತಿಲು ತೋಜಾದೇರು ಉದಯ್ ಬಳ್ಳಾಲ್ ರಡ್ಡು ದಿನ ಬಿದೆ ಬರಡು
ಜಾಯ್ಗೆ ಒಟ್ಟಾರೆಯಾದ ಲಾಂಚುಲಾಲ್ರೆನ ನಿರ್ಮಾಣದ ಸ್ವರಾಜ್ ಶೆಟ್ಟನ ನಿರ್ದೇಶನದ ಚಿತ್ರದ ಬಗೆಟ್ ತುಳು ಚಿತ್ರರಂಗದ ದಿಗ್ಗಜರು ರೂಪೇಶ್ ಶೆಟ್ಟಿ ಸೇರ್ನಂಚ ಪ್ರಮುಖರ್ನ ಮೆಚ್ಚುಗೆದ ಪಾತ್ರಗಳು ಇಂಚ ಉಂಡು. ಎಸ್ ನೆತ್ತೆರೆಕೆರೆ ನಮ್ಮ ಸುಮಾರು ದಿನ ನಡೆದು ತೂಂದಿತ್ತ ಆಯ್ತಾ ಪ್ರಮೋಷನ್ಸ್ ತೂನಾಗ ದಾದನ ಉಂಡು ಈ ಸಿನಿಮಾ ಒಂದು ಖಂಡಿತವಾದ ದಾದನ ಉಂಡು ಆಯ್ತು ಒಟ್ಟಿಗೂ ಒಂದು ತುಳು ಸಿನಿಮಾ ರಂಗ ಅನ್ಕೊಂಡಾಗ ನಮ್ಮ ಒಂದು ಎಂಟರ್ಟೈನ್ಮೆಂಟ್ ಉಪ್ಪುಡುತ್ತೆ ಎಂಕ್ಲೆಲ್ಲ ಒಂದು ಒಂದು ಎಂಟರ್ಟೈನ್ಮೆಂಟ್ ಬೇಸ್ ದೀದೆ ಮಲ್ತೊಂದು ಉಪ್ಪ ಬಟ್ ಒಂದು ಬ್ರೇವ್ ಅಟೆಂಪ್ಟ್ ಅಂತ ಬರಲಿ ದಾದನ ಒಂಜಿ ಹೊಸದು ಟ್ರೈ ಮಲ್ಪೋಡೊಂದು ಮಸ್ತ್ ಎವಿಡೆಂಟ್ ಆದ ತೋಜುನ ಒಂದು ಸಿನಿಮಾ ಅಂತ ಬರಲಿ. ಸ್ವರಾಜ್ ಶೆಟ್ಟಿ ಒಂದು ಬಾರಿ ಬ್ರೇವ್ ಅಟೆಂಪ್ಟ್ ಮಲ್ದೇರು ಆ್ಯಂಡ್ ಲಂಚುಲ ಆರನ್ ಬ್ಯಾಕ್ ಮಲ್ದೇರು ಪರ್ಫಾರ್ಮೆನ್ಸ್ ಬಂದಾಗ ಮಾತ್ರಲ್ಲ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕುಂಡು ಎಸ್ಪೆಷಲಿ ಉತ್ಸವ್ ವಾಮಂಜೂರ್ ಭಾರಿ ಲೈಕ್ ಆಯ್ತು ಒಂದು ಕ್ಯಾರೆಕ್ಟರ್ ಅಂತ ಬರಲ್ಲ. ಇದು ಒಟ್ಟಿಗೂ ಸುಮನ್ ತಲ್ವಾರ್ ಸರ್ ಬಹುಶಃ ನಮ್ಮ ಊರ್ದ ಆಕ್ಟರ್ ಆ ರೀತಿ ಬೇತೆ ಇಂಡಸ್ಟ್ರಿ ಬುದರ್ ಮಲ್ತಿನಾರೆ ಅವ್ರನ್ನ ಸ್ಕ್ರೀನ್ ಪ್ರೆಸೆನ್ಸ್ ತುಯರ್ನೆ ಖುಷಿ ಆಪುಂಡು ಕ್ಯಾಮ್ರಾ ವರ್ಕ್ BGM ಮಸ್ತ್ ಎಡ್ಡೆ ಆತಂದ್ರೆ ಒಂದು ಎಡ್ಡ ಪ್ರಯತ್ನ ನಾನು ಏಪಲ್ಲ ಕೇಳೋನು ಅಕ್ಲಿಗೆ ಸಪೋರ್ಟ್ ಅನ್ನೊಂಚೂರು ಜಾಸ್ತಿ ಬೋರ್ಡ್ ಹಾಕೊಂಡು ಯಾಕಂತ ಬಂದ ಇಂಚಿನ ನನಾಕ್ ಸಿನಿಮಾ ಬರೋಡು ನಾನು ಈಗಲ ಪ್ರೋತ್ಸಾಹ ಬೋರ್ಡು ದಯಮಲ್ದು ತುಲೆ ಆ್ಯಂಡ್ ಲಂಚುಲಾಲ್ ಒಂಜಿ ಸ್ಕ್ರೀನ್ ಪ್ರೆಸೆನ್ಸ್ ಭಾರಿ ಖುಷಿ ಆಗ ಎಡ್ಡ ಒಂಜಿ ಮ್ಯಾಂಗ್ಳೂರಿಗೆ ಬರ್ತದ ಒಂದು ಎಡ್ಡೆ ಮೂವಿ ತೂಯಿಲ ಕಾಂಡಿನಿ ಪಂಡ ತುಳು ಮೂವಿ ಪಂಡ ಎಂಕ್ಲಿಗೆ ಮೈಂಡೆಡ್ ಎಂಚ ಬರ್ಪುಂಡು ಪಂಡ ಏನೋ ಕಾಮಿಡಿ ಉಪ್ಪುಲಿ ಲವ್ ಸ್ಟೋರಿ ಉಪ್ಪುಲಿ ಅನ್ಪಿನ ಒಪ್ಪುಂಡು ಬಟ್ ನೇರ ಟ್ರೈಲರ್ ಕಡೆ ಬಿಡಿ ಕೂಡಲೇ ಲಂಚ್ ಬೈ ಟ್ರೈಲರ್ ಕಡೆ ಬಿಡಿ ಕೂಡಲೇ ಇಂಕ ಒಂದಿನ ತುಳು ಟು ಈತ್ ಮಲ್ಲ ಕಾಂಬಿನೇಷನ್ದು ಈತ್ ಮಲ್ಲ ಬಡ್ಜೆಟೆಡ್ ಮೂವಿ ಮಲ್ಲ ತಂದಿರುತ್ತೆ ಒಂದು ಎಂಚ ಅಂದು ಸೊ ಅಂಚ ಆ ಕ್ಯೂರಿಯಾಸಿಟಿ ಎತ್ತಿ ಕೂಡಲೇ ಏನು ಬತ್ತೆ ಇಟ್ಸ್ ಅನ್ ಅಮೇಝಿಂಗ್ ಎಕ್ಸ್ಪೀರಿಯನ್ಸ್ ಪಂಡ ಥಿಯೇಟ್ರಿಕಲ್ ಎಕ್ಸ್ಪೀರಿಯನ್ಸ್ ಥಿಯೇಟರ್ ಕುಲ್ದು ಒಂಜಿ ಮಾಸ್ ಸಿನಿಮಾ ತುಪ್ಪಿನ ಎಕ್ಸ್ಪೀರಿಯನ್ಸ್ ಬೇತೆ ಹಾಕೊಂಡು ಫಸ್ಟ್ ಟೈಮ್ ಡೈರೆಕ್ಷನ್ ಪಂಡು ಓಲ್ಲ ಗೊತ್ತಾಪುಜಿ ಅಂಚ ಅದ್ಭುತವಾದ ಡೈರೆಕ್ಷನ್ ಮಲ್ದಾರೆ ಸ್ವರಾಜ್ ಶೆಟ್ಟಿ ಎವ್ರಿ ಆಕ್ಟರ್ಸ್ ಇಟ್ಲ ಸುಮನ್ ಸರ್ ಮುಲ್ತಾರೆ ಅದು ಬೇತೆ ಬೇತೆ ಇಂಡಸ್ಟ್ರಿ ಮಸ್ತ್ ಮಿಂಚಿದಿದ್ದಾರೆ ತುಳು ಸಿನಿಮಾ ಒಂದು ಬರೋಡು ಬಂಡೆ ಎಂಕ್ಲು ಮಾತ್ರ ಕಾತೋದಿತ್ತ ಅವಲ ಆತಂಡಿತ್ತೆ ವೆರಿ ಅಮೇಝಿಂಗ್ ಕಮರ್ಷಿಯಲ್ ಮೂವಿ ಬಜಿ ತುಳುಗು ಮಾತ್ರ ಸೀಮಿತ ಆವಂದೆ ಒಂದು ಬೇತೆ ಬೇತೆ ಲ್ಯಾಂಗ್ವೇಜ್ ಇಲ್ಲ ಡಬ್ಬ ಅದು ಮಾತಕಡೆ ಇಟ್ಲ ಎಂಕಲ್ನ ತುಳುನಾಡದ ಒಂಜಿ ಪೆರ್ಮೆ ಮಿತ್ತು ಪೌಡಂದು ಏನ್ ಪಂಡ ಅದೇ ಏನ್ ಪಂಡ್ ಸುಮನ್ ಸರ್ ದಾಯ ಪಂಡ ತುಲೆ ಮಸ್ತ್ ಜನಗಾರು ಊರ್ದಾರಂದೇ ಗೊತ್ತಿಚ್ಚಿ ಇತ್ತೆ ಕೋಸ್ಟಲ್ ಉಡ್ಡು ಮಲ್ಲ ಆಪಿನ ಟೈಮ್ ಸುನಿಲ್ ಶೆಟ್ಟಿ ಮಾತ್ರ ಬರೋದಿಲ್ಲ ಇತ್ತೆ ಇಂಡಸ್ಟ್ರಿಗೆ ಈ ಟೈಮ್ ಉಡು ಎಂಕಲ್ನ ಊರ್ದಾರ ಅವ್ರಿಗೆ ಬರೋಡತ್ತ ಅವೇನು ಸುಮನ್ ಸರ್ಲ ವೆರಿ ಸೆಟಲ್ಡ್ ಕ್ಯಾರೆಕ್ಟರ್ ಅದ್ಭುತವಾದ ಮಲ್ದೇರು ಸೊ ಸ್ವರಾಜ್ಗೆ ಲಂಚ್ ಬಾಯ್ಗೆ ಥ್ಯಾಂಕ್ಸ್ ಪನ್ನೋಡು ದಾಯ ಪಂಡ ಅರೇನು ಈ ಸಿನಿಮಾಗೆ ಚೂಸ್ ಮಲ್ತದ ಅರಗೈಟ್ ಒಂಜಿ ಬಾರಿ ಎಡ್ಡೆ ಕ್ಯಾರೆಕ್ಟರ್ ಮಲ್ಪದೇರು ಒಂಜಿ ಕ್ಯಾಶ್ ಸಿಸ್ಟಮ್ದ ಮೆಸೇಜ್ ಒಂದು ಒಂಜಿ ಮೂವಿಡು ಎಡ್ಡೆ ಕನ್ಕ್ಲೂಷನ್ ಕೊಡ್ದು ಬಿಡ್ತೇರು ಐ ಆಮ್ ವೇಟಿಂಗ್ ಫಾರ್ ಪಾರ್ಟ್ 2. ತನ್ನ ಸುರಿತ ನಿರ್ದೇಶನದ ಚಿತ್ರ ಇಂದು ಪ್ರಾಮಾಣಿಕ ಪ್ರಯತ್ನ ಮಾಡ್ತದೆ ತುಳು ಅಭಿಮಾನಿಲು ಗೆಂದಾವೇರ್ ಪನ್ಪಿನ ನಿರೀಕ್ಷೆಲ ಉಂಡು ಬೇಗಡೆ ಕನ್ನಡ ಸೇರ್ನಂಚ ಬೇತೆ ಭಾಷೆಡ್ಲ ಚಿತ್ರನ ಬಿಡುಗಡೆ ಮಲ್ಪ ಬಂದದು ಸ್ವರಾಜ್ ಶೆಟ್ಟಿ ತೆರಿಪಾಯಿರದು. ನಮಸ್ಕಾರ ಮಾತಾಡಿಲ್ಲ ತುಳು ಇಂಡಸ್ಟ್ರಿನ ಬದಲಾವಣೆ ಮಾಡ್ಕೊಂಡು ಬಂದು 150 ವರ್ಷದಿಂಚಲ್ಲ ನಮ್ಮ ಮಾತ ರೀತಿ ಬದಲಾವಣೆ ಮಾಡ್ತದ ಬಟ್ ಇತ್ತದ ಜವನೇರಿ ಪುರುವಂತ ಮಾಸ್ ಸಿನಿಮಾದ ಕಮರ್ಷಿಯಲ್ ಸಿನಿಮಾ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ತುಪ್ಪ ತುಳು ಸಿನಿಮಾನ ಬೇತೆ ಲ್ಯಾಂಗ್ವೇಜ್ ತೂಡು ಪಂಪಿನ ಜಾಸ್ತಿ ಎಂಕಲ್ ಒಂಜಿ ಪ್ರಾಮಾಣಿಕ ಪ್ರಯತ್ನ ಮಂತದಿನಿ ನಾಲೆಜ್ ಒಂದು ಎಲ್ಲಿ ಒಂದು ಅಳಿಲಿ ಸೇವೆ ಎನ್ನ ಅಪ್ಪ ಭಾಷೆಗೆ ಯಾನ್ ಕೊರೊಂದು ಪುನ ಏನು ಬೇತೆ ಲ್ಯಾಂಗ್ವೇಜ್ ಪೂರ ಆ್ಯಕ್ಟ್ ಮಂತನಲ್ಲ ಎನ್ನ ಸಿನಿಮಾ ಯಾನ್ ಡೈರೆಕ್ಷನ್ ಮನ್ಪನ ಸಿನಿಮಾ ತುಳುಟೆ ಅದು ಪೋಡು ತುಳುಟು ಒಂಜಿ ಬದಲಾವಣೆ ಅದು ಪೊಡೊಂದು ಪಂಪಿನಿಗೋಸ್ಕರ ಮಂತದಿನ ಪಾಡಿನ ಚಾಪಿನ ಪ್ರೀಮಿಯರ್ ಶೋಟು ಇನ್ನಿತ ಫಸ್ಟ್ ಶೋಟು ಪೂರ ಇರಲಿ ಇಷ್ಟ ಆತಂದ್ರೆ ಅಂಡ ಜನಕುಲು ಥಿಯೇಟರ್ ದಂಚಿ ಬರೋದು ಪಂಡ ಇತ್ತೆ ಪೂರೆಲ್ಲ ಚೌತಿದ ಪರ್ಬದ ನೆಟ್ಟುಲ್ಲೇರು ಆಂಡಲ ಜನ ಬರೋದಿಲ್ಲೇರು ಈಗ ಈತ್ ಬತ್ತದ ಇಂಕ ಸಪೋರ್ಟ್ ಮಂತೊಂದುಲ್ಲಾರು ಖಂಡಿತವಾದ್ಲ ಈ ಸಿನಿಮಾ ಗೆಂದಾದು ಕೊರ್ಪರ್ ಪಂಪಿನ ನಂಬಿಕೆ ಈ ಸಿನಿಮಾ ಗೆಂದಿನಂದ ನಮ್ಮ ತುಳು ಇಂಡಸ್ಟ್ರಿದ ಒಂಜಿ ಪೇಸ್ ಚೇಂಜ್ ಆಪು ತುಳು ಇಂಡಸ್ಟ್ರಿ ಬೇತೆ ಲೆವೆಲ್ದ ಸಿನಿಮಾ ನಾನು ಬೇತೆ ಕುಲ್ ತೆಪ್ಪರೆ ಒಂಜಿ ಪ್ರಯತ್ನ ಬರ್ಪೇರೆ ಧೈರ್ಯ ಮನ್ಪೇರೆ ಆ ಧೈರ್ಯ ತೆಂಕುಲು ಮಂತದ ಆ ಧೈರ್ಯ ನಿಕಲು ಬೆರಿಸಾಯ ಉಂತೆರಂದ ಈ ಇಂಡಸ್ಟ್ರಿ ಬೇತೆ ಲೆವೆಲ್ಗೆ ಬೆಳೆ ಉಂಡು ನಂಬಿಕೆ ಉಂಟು ನಿಕಲು ಒರಿ ಪವರ್ ಬಂದು ಥ್ಯಾಂಕ್ ಯು. ಇಂಚಿನ ಸಿನಿಮಾ ಮನ್ಪೊಡು ಮಲ್ಲ ಲೆವೆಲ್ ಮಂತದೆ ಅವಡು ನಮ್ಮ ಏಪಲ 12 ಇರಿಗೆ ದಾಲ ಒಂಜಿ ಎಡ್ಡೆ ಐಟಮ್ ಫುಡ್ ಕೊರಿಯಾಡ ನಮ್ಮ ಗಂಜಿ ಕೊರಿಯಾಡ ಖಾಲಿ ತೆಲಿತೊಟ್ಟಿ ಕೊರೋನವಲ್ಲಿ ನೇರ್ಲ ತಿನ್ಪುಜಾರ ಐಕ್ ಬೋಡಿತ್ತಿನ ಚಟ್ನಿ ಅವು ಒಂದು ಪೂರ ಒಟ್ಟಿಗೆ ಕೊರೋಡು ನಮ್ಮ ಸುಂದ ಅಂಚೊಂಜಿ ಪ್ಯಾಕೇಜ್ ನೆಟ್ ಲವ್ ಫ್ರೆಂಡ್ಶಿಪ್ ಇರಿ ಬುಲಿಪೆರೆತ್ತಿನ ತೆಲಿಪೆರೆತ್ತಿನ ಏತು ಒಂತೆ ಬೋಡು ಅಲ್ಪ ತೆಲಿಪೆರೆ ఒక ಮಾಸ್ ಕಂಟೆಂಟ್ ಪೂರ ಒಟ್ಟಿಗೆ ಕೊರೋನ ಇರಿಗೆ ಅಪ್ಪ ಒಲ್ಲ ತಪ್ಪುನ್ ತೋಜ್ಜಿ ಅವನ್ ಮ್ಯೂಟ್ ಮಂತದ ತುಯರಂದ ಬೇತೆ ಭಾಷೆದ ಸಿನಿಮಾಲಕ ತೋಜೊಡಿತ್ತೇನೆ ಇಂಕ ಅಣ್ಣ ಭಾಷೆ ಅಪ್ಪ ಭಾಷೆನ ತುಳು ಅದು ಪೊಡದಿತ್ತೇನೆ ಅವನ್ ನಾತೇನು ಮಂತದ ನಾನು ಎಂಕುಲ ಒಂದು ಆಸೆ ಪಾತಿರಜಿ ನನ್ನ ಜನಕುಲ್ ನಿಕುಲ್ ತೂದು ಅವನ್ ಪಾತಿರ್ದು ಅವನಿಗೆ ಎಂದಾದ ಕೊರೋಡ ಇತ್ತೆ ಇಮಿಡಿಯೇಟ್ ಅದು ಕನ್ನಡಕ್ಕೆ ಮಂತೊಂದಿಲ್ಲ ಇದು ಮಾತಿರಲ್ಲ ಸಿನಿಮಾ ತೂನಕುಲು ಬೇಗ ಕನ್ನಡ ಬಿಡ್ಲಿ ಅಂತ ಪ್ರಪಂಚದಲ್ಲಿ ಸೊ ಕನ್ನಡಕ್ಕೆ ಒಂದು ಇಮಿಡಿಯೇಟ್ ಮಂತೊಂದಿಲ್ಲ ಇದು ಬೇಲೆ ಸ್ಟಾರ್ಟ್ ಮಂದ 5 ಪಕ್ಕ ತಮಿಳ್ ತೆಲುಗು ಮಲಯಾಳಂ ಪೂರ ಒಟ್ಟಿಗೆ ಬಿಡ್ಪ ಮಾತ ಭಾಷೆಗಳೇ ಬೇಕು ಕೊನಪೇರ ಎತ್ತದ ಆತನ ಈತ ಮಂತದ ಜನಕ್ಲಿಗೆ ಇಷ್ಟ ಆತ ನನ್ನ ಕೊನೋಡೈತೆ ಅಕುಲೆ ಕೊನಪೇರು ನಾನು
ಪಾರ್ಟ್ 2 ಆಯ್ತು ಲಿಂಕ್ ಬರ್ದೀತಾ ಇತ್ತೇನೆ ಈ ಸಿನಿಮಾ ಗೆಂದುಂಡು ಅಂತ ಬಂದಂಗೆ ಗೊತ್ತಾಣ ನೆಕ್ಸ್ಟ್ ಈ ವರ್ಷದ ಎಂಡೆಡ್ ಶೂಟಿಂಗ್ ಬಿದ್ದಾಡು ಥ್ಯಾಂಕ್ ಯು ಚಿತ್ರ ನಿರ್ಮಾಪಕರು ಲಾಂಚುಲಾಲ್ ಕೆಎಸ್ ಪಾತೆರೊಂದು ಚಿತ್ರನ ಎಡ್ಡೆ ರೀತಿಲು ಕನಬೈದ ಗೆಂದಾವನು ಬೇಲೆ ಚಿತ್ರ ಪ್ರೇಮಿಲೆನ ಎಡ್ಡೆ ಚಿತ್ರ ಕೊರ್ತ ಪನ್ಪಿನ ಸಮಾಧಾನ ಉಂಡು ಬೇಗಡೆ ಇಂದತ ರಡ್ಡನೇ ಭಾಗಲ ಬರಿಯರ ಉಂಡು ಪಂಡ ತೆರಿಪಾಯರು ಮಸ್ತ್ ಖುಷಿ ಒಂದು ನಮ್ಮದು ಎತ್ತಿನ ಡಿಸಿಷನ್ ಕರೆಕ್ಟ್ ಬಂದು ಫೀಲ್ ಆಗುಂಡು ಏನಕ್ಕೆಲ್ಲ ಪಂಡ ರಿವ್ಯೂಸ್ ಅಂತೂ ಜೆನ್ಯೂನ್ ಆದು ಬರೋದುಂಡು ಸೊ ನಮ್ಮ ಏನು ಯಾಪೆಲ್ಲ ಪಂಪ ನಮ್ಮ ಪ್ಯಾಟರ್ನ್ ಒಂಜಿ ಚೇಂಜ್ ಬಂದ್ಬಿಡೊಂದು ಪ್ರಯತ್ನ ಮಂತೆ ಸೊ ಈಗ ಒಂಜಿ ಜನಕ್ಕೆಲ್ಲ ಏನು ಎಕ್ಸೆಪ್ಟ್ ಮಂತುಳ್ಳರು ಪಂಡಾಗ ಜನಕ್ಕೆಲ್ಲ ಜೆನ್ಯೂನ್ ರಿವ್ಯೂ ಕೊಂಡಾಗ ಮಸ್ತ್ ಖುಷಿ ಆಗುಂಡು ನಮ್ಮದು ಎತ್ತಿನ ಡಿಸಿಷನ್ ಅಂತೂ ಕರೆಕ್ಟ್ ಬಂದು ಖಂಡಿತ ಆಯ್ನತ್ತು ಬೇಗ ಉಂಟು ಫಸ್ಟಿಗೆ ಬಂದಾಗ ನಮ್ಮ ತುಳುತ ಲ್ಯಾಂಗ್ವೇಜ್ ಫಸ್ಟ್ ಕನ್ನಡ ನಮ್ಮ ಓಲ ಪೋತಿ ಪಿರ ಇವರು ಓಲ ಪೋತಿ ಫಸ್ಟ್ ನಮ್ಮ ತುಳುತ ಜನಗಳಿಗೆ ಕೊರ್ದು ಬೊಕ ಬೇತ ತುಪ್ಪ ಇದು ಅಂಚೆ ಪ್ಲಾನ್ ಬಂದಿದ್ದೆ ಆಲ್ರೆಡಿ ರೆಡಿ ಆದಿತ್ತು ಆಲ್ರೆಡಿ ಅವು ಮೇನ್ ಲೆಂಗ್ತಿ ಅದು ಬರೋಣ ಸೆಕೆಂಡ್ ಹಾಫ್ ಹೊಡ್ದು ತುಕ ದಾದಾಪುಣ್ಣು ಬಂದು ತುಳು ಬರ್ತಾರೆ ಆಯ್ನತ್ತು ಬೇಗ ಸ್ಟಾರ್ಟ್ ಆಗ್ಬೋದು. ಚಿತ್ರದ ನಾಯಕಿ ನಟಿ ದಿಶಾಲಿ ಸಹ ನಟಿ ಮನೀಶ್ ಶೆಟ್ಟಿ ಚಿತ್ರದ ನಿರ್ಮಾಣ ನಿರ್ದೇಶನ ಎಡ್ಡೆ ರೀತಿಲು ಮೂರ್ದು ಬೈದನು ತಂಕ್ಲೆಗ್ ಎಡ್ಡೆ ಅವಕಾಶ ತಿಕ್ಕದಂಡು ಚಿತ್ರನ ಗೆಂದಾಲೆ ಪಂಡದು ವಿನಂತಿ ಮಾಡ್ತೊಂಡೇರು ಮಸ್ತ್ ಖುಷಿ ಆವೊಂದುಂಡು ಯಾನ್ ಎನ್ನದಿತ್ತು ಜಿ ಇಂಚ ರೆಸ್ಪಾಂಡ್ ಮನ್ಪೇರ್ ಪಂಡ ಪಂಡ ಒಂದು ನಮ್ಮ ಒಂಜಿ ಪೊಸತ್ ಪ್ರಯತ್ನ ಈ ತುಳು ಇಂಡಸ್ಟ್ರಿಗೆ ಒಂಜಿ ಪೊಸತ್ ಪ್ರಯತ್ನ ಇದ ಮುಟ್ಟ ಕಾಮಿಡಿಯಿಂದ ಬರೋಂದಿತ್ತಂಡೆ ಆ್ಯಂಡ್ ಇಂಚೆ ಏರ್ಲ ಮಲ್ಪರ ಧೈರ್ಯ ಮಂತಿದ್ದು ಜೇರು ಒಂಜಿ ಸ್ವರತ್ ಸರ್ನ ಒಂಜಿ ಮಸ್ತ್ ಟೈಮ್ ಒಂಜಿ ಕನ್ನ ಅಂದ ಪನೋಲಿ ಅವು ಇತ್ತೆ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕನ ಖುಷಿ ಆವೊಂದುಂಡು ಎಂಕ್ಲ ಮಸ್ತ್ ಖುಷಿ ಆವೊಂದುಂಡು ಒಂದು ತುಳು ಇಂಡಸ್ಟ್ರಿಗೆ ಮಾತ್ರ ಅಂದತ್ತೆ ನಮ್ಮ ತುಳು ಇಂಡಸ್ಟ್ರಿದ ಒಂಜಿ ಮೂವಿ ಬೇತೆ ಆಜಿ ಭಾಷೆಗೆ ಪೋಂದುಂಡು ಪಂದು ನಮ್ಮ ತುಳುತ್ತ ಮೂವಿನ ಬೇತೆ ಭಾಷೆದಾಗಲು ತೂಪೇರ್ ಬಂದು ಒಂಜಿ ಮಸ್ತ್ ಖುಷಿ ಆಪುಂಡು ಆಯ್ತು ಒಂಜಿ ಪಾರ್ಟ್ ಆದ ಪೇರ್ಲ ಒಂಜಿ ಮಸ್ತ್ ಖುಷಿ ಆವೊಂದುಂಡು ಟಫ್ ರೋಲ್ ಅಂದ್ರೆ ನಾರ್ಮಲ್ ಆದೊಂಜಿ ಓಲ ಹೀರೋಯಿನ್ ಅಂಚ ತಿಕ್ಕುನ ರೋಲ್ ಅತ್ತ ನೆಟ್ ಮಸ್ತ್ ಬೇತೆ ಬೇತೆ ಒಂಜಿ ಒಂದು ಉಂಡು ಸೀನ್ ಉಂಡು ಮಲ್ಪನ ಬುಲಿಪುನ ಅವಡೆ ಬೇತೆ ಪುರ ಕ್ರೂಷಿಯಲ್ ಸೀನ್ ಉಂಡು ಅಂತ ಮಲ್ಪನಾಗ ಆತದಲ್ಲ ಗೊತ್ತಾಯ್ಜಿ ಅಲ್ಲ ಬಂಗು ಉಂಡು ಬಟ್ ಹೆಂಗೆ ಖುಷಿ ಮಲ್ದೆ ಏ ತಾಪುಂಡು ಆತ ಏನು 100% ಎಫರ್ಟ್ಸ್ ಕೊಡ್ತೆ ಅವೇನು ತೂದು ಐಕ್ ಸಪೋರ್ಟ್ ಮನ್ಪುನ ಬೇಲೆ ನಿಕ್ಕಲ್ಲ ಥ್ಯಾಂಕ್ ಯು ಡಿಫ್ರೆಂಟ್ ಈತ್ ಒಂಜಿ ನಮ್ಮ ಕಂಟೆಂಟ್ ರೀಲ್ ಮಾತ್ರ ಮಂತೊಂದಿತ್ತ ಕೆಲವು ಜನ ತೂತಿಯರು ಮಸ್ತ್ ಸಪೋರ್ಟ್ಲ ಮಲ್ದೇರು ರೀಲ್ಸ್ ಮಾತ್ರ ಮಂತೊಂದಿತ್ತ ಚೂರು ಡಿಫ್ರೆಂಟ್ ಉಂಡು ರೋಲ್ ಡಿಫ್ರೆಂಟ್ ಉಂಡು ನಾಲೆಜ್ಜಿ ಇನ್ನು ರಿಲೀಸ್ ಆಗ್ತೀನಿ ಅಥವಾ ರಿಲೀಸ್ ಆಗ್ತೀನಿ ಮಾತೆಲ್ಲ ಫ್ಯಾಮಿಲಿ ಜೊತೆ ಬತ್ತದ ತೂದು ಎಂಕ್ಲೆ ಸಪೋರ್ಟ್ ಮಾಡ್ಕೊಂಡು ಕೇಳಲ್ಲ ಥ್ಯಾಂಕ್ ಯು